ವಾಟ್ ಕಾಮಿಡಿ. ವೀಕ್ಷಕರೇ ನಮಸ್ಕಾರ. ಯಾರು ನಿಖಲು ಉಮೇಶ್ ಮಿಜಾರ್ ನಿಖಲು ಬಲೆ ತೆಲಿಪಾಲೆ ಏನಂತ ಉದುಪಾರು ಬಲೆ ತೆಲಿಪಾಲೆ ಹೆಂಗೆ ಸ್ಟಾರ್ಟ್ಗೆ ಗೊತ್ತೇ ಇತ್ತಿದ ಅದಂದು ಯಾರ ಬಂದಿರ ಮುಲ್ಪ ಕೈತಳ್ಳಿ ಮಿಜಾರಡು ಬಲೆ ತೆಲಿಪಾಲೆ ನಡ್ತೊಂದು ಇಂಚೆ ಇಂಚ ಒಂಜಿ ದಿನ ಸುಂದರ ರೈಕುಲು ಹೆಂಗೆ ಫೋನ್ ಮಾಡಿರ್ತೀರು ನಮ್ಮ ಒಟ್ಟಿಗೆ ಅದೊಂದು ಟೀಮ್ ಮಾಡ್ತಾನೆ ಪೋಕನ ಇಜ್ಜಿ ಸುಂದರಣ್ಣ ಏನಾರ್ದು ಒಂದು ದಯ ಬಂದಾಗ ಹೆಂಗೆ ನಾಟಕದ ಒಂದು ಬರ್ತಿ ಏನಾರು ಸಾಧ್ಯ ಚಿತ್ತೆ ಒಂದು ಸಂಗತಿ ಹೇಳ್ಬಿಡಿ ಈರು ಬೇತನೆ ಹೇಳ್ಬಿಡಿ ಯಾನು ಇರು ಪರ್ಫಾರ್ಮೆನ್ಸ್ ತುಯರ ಬರ್ಪೆ ದಯ ಬಂಡ ಏನಾರ ಫ್ಯಾನ್ ಪರ್ಫಾರ್ಮೆನ್ಸ್ ತುಯರ ಆಯ್ತು ಕೊಂಚ ದಿನ ಬತ್ತು ಲಕ್ಷ್ಮೀ ಶವತ್ತು ಬಂಡೆ ಯಾನು ನೀರಿನ ಪುದಾರ್ ಹೊಡ್ದ ಓಕೆ ಉಪಾಯಜಿ ಬತ್ತೆ ಬತ್ತು ತೂನಗದ ಅದೇ ಬಲೆ ತೆಲಿಪಾಲೆ ನಿಜ ಹೌದು ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯ ಫಸ್ಟ್ಗೆ ಹೆಂಗುಲು ಕಂಡನಿ ಬಡಿದಿನ ಆ ಕಂಡನಿ ಬಡಿದಿ ಮಲ್ಲ ಚೊರೆ ಪ್ರೆಗ್ನೆಂಟ್ ಬೇತೆ ಆತಲ್ಲಿ ಆ ಒಂಜಿ ಕಾನ್ಸೆಪ್ಟ್ ಕೊರಿಯ ಆಯ್ತು ಜನಕ್ಲಿ ಮಸ್ತ್ ಖುಷಿ ಆಟು ಆಯ್ತು ಹೆಂಗೆ ಬಾರಿ ಇಂಟ್ರೆಸ್ಟ್ ಬರ್ತದೆ ಛೇ ನಾನು ಒಂದೇನು ಬಿಡ್ರೆ ಅಲ್ಲಿ ಬಲೆ ತೆಲಿಪಾಲೆ ಕೂಡ ಮತ್ತೊಂದು ಹೋಯ್ ಹೆಂಗುಲು ಅಂಚ ಫಸ್ಟ್ ಸೀಸನ್ ಹೆಂಗ್ಲು ಥರ್ಡ್ ಪ್ರೈಸ್ ಹೆಂಗ್ಲು ದಿಕ್ಕು ಬುಲೇದಿ ನಾನಾರು ದಮೋನಿಗೆ ಬುಲೇದಿ ನಾನಾರು ದಮೋನಿಗೆ ಪಾಪ ಬೆರಿನಿಲ್ಕೆ ಬೇಲಿಗೆ ಬುಲೇದಿ ನಾನಾರು ದಮೋನಿಗೆ ಪಾಪ ಬೆರಿನಿಲ್ಕೆ ಬೇಲಿಗೆ ಅಲ ಕಟ್ಟಿಲು ಕಡಪೆ ಅಲ ತಿದಿಲು ಬುವಪ್ಪೆ ಜನನು ತೂಯರ್ಂಡ ಬೂರುಯೆ ಎನನು ತೂಯರ್ಂಡ ಬೂರುಯೆ ಬುಲೇದಿ ನಾನಾರು ದಮೋನಿಗೆ ಪಾಪ ಬೆರಿನಿಲ್ಕೆ ಬೇಲಿಗೆ ನಾಚಿಕೆಟ್ನ ಜೋಕುಲು ಪೂರ ಬೆರಿಯ ಊರ್ನ್ಯ ಬೆರಿಯ ಜೋಕುಲು ಕುಡ ತಿಲ್ಪುಲಗು ಎಂಕ್ಲೆ ಬರ್ರೆ ಮಸ್ತ್ ಆಸೆ ಇತ್ತು ಅಂಡ ಎಂಕ್ಲೆ ಬರ್ರೆ ಆಯ್ಜಿ ದಯಪಂಡ ಮೇರೆ ಸೀರಿಯಲ್ ಪೋದಿತ್ತೀರು ಅಂಚಾದ ಎಂಕ್ಲೆ ಬರ್ರೆ ಆಯ್ಜಿ ಅಂಡ ಈ ಸತಿ ಸೀಸನ್ 2 ಬಲೆ ತೆಲಿಪಾಲೆ ನೆಕ್ ಬೈದ ಕೂಲಿಂಡು ಅಗ್ಗೆರ ಗೊತ್ತುಜ್ಜಿ ಹೊಲಸುಳ್ಳು ಉನೇರ ಗೊತ್ತುಜ್ಜಿ ಹಾಗಾದರೆ ನಾನು ಯಾರು ದಾಮು ಕೂಲಿಂಡು ಅಗ್ಗೆರೆ ಗೊತ್ತುಜ್ಜಿ ಒಣಸುಂಡು ಉನಿಯರೆ ಗೊತ್ತುಜ್ಜಿ ಆಹಾ ಸುತ್ತು ಮಾಸದ ಪಾತೇರೋಣ ಮನ್ನಮೆ ಎಂಕ ಅಂದ ಜಾತನ ಬೇ ನಿಕ್ಕು ಮರಲುಂಡು ಐಕ್ ಮರಲಿಜ್ಜಿ ನಿಕ್ಲೆ 2 ಜನಕ್ಕಲ್ಲ ಮರಲು ಬತ್ತ ಹೊಡಿಯ ಐಕಿ ಈ ಸುತ್ತು ಬಳಸದ ಬನ್ಪಿನ ತಮ್ಮ ಏಪಲ ದಾಲ್ ಹೊಡಚ್ಚಿ ಮದುವೆ ನೋಡ್ದಕ್ಕ ಬಡದೇರ್ಲೆ ದೀಪನವಲ ದೇವರು ಏರ್ ಬಂತೀನಿ ಗೊತ್ತು ನಿಕ್ಕ ಏರ್ ಬನ್ನಿ ನವಿಂಡಿ ಬಾಡಿಲು ಕಾಂಡ ಪತ್ತಿನಿ ನಾಲ್ ಬುಟ್ನಿ ಬಿಡದಿಗೀರು ಆಲಿ ಅಂಕ್ ದಾದ ಮಲ್ತಾನು ಒಂದೇ ಬಟ್ಟು ಬಿಡಿಯಾರು ಇಜ್ಜಿಂಬೆ ಬುಲ್ತೆಂಬೆ ಆ ನಮ್ಮನೆ ಬೆಟ್ಟವಾಡ್ದಲ್ ಗೊತ್ತುಂಡ ಬಗ ಬುಲಿ ಬಂದ ಆಪುಂಡ ಯಾನು ಬುಲ್ತಂದುಲ್ಲೆ ಆಲ್ ದಾದ ಮಾತ ಬನ್ಪಿನಿ ಗೊತ್ತುಂಡ ದಾದ ಬನ್ನು ಆಂಕಾರ ತುಲಲ್ನ ಕುಂಟಾರ್ ತೋಡ್ಗೆ ಅನು ಕುಂಟಾರ್ ತೋಡ್ಗೆ ಒಲ್ತು ತೊಡಗರಂದಿಜ್ಜಿ ಪೋಯ್ನಿ ಕುಂಟಾಡ್ತೀನಿ ಐಕೆ ಅನ್ನಿಕ್ಕೆ ಬನ್ಪಿನಿ ಗೊತ್ತಾಯ್ಜ ಈ ಎಂಜಿನಾಲ್ ಪಡು ನಿನ್ನ ಬೊಡೆದಿ ನಿನ್ನ ಮೆತ್ತಿದ ಮಂಡೆ ಹೆಚ್ಚೋಡು ಮಲ್ಲ ಆ ಮಾಂಕಾಲಿ ಲೆಕ್ಕ ಆಂಕಾರ ಠೇಂಕಾರ ಅವರು ಅವು ಕತ್ತಿ ಬರ್ಚನೆ ಉರ್ವನೆ ಮತ್ತೊಂದು ನಿನ್ನ ಕಡ್ಪೆರೆ ಬಣ್ಣಗ ಇದಾದ ಪೊಡುಮೆ ಮಲ್ಪಡು ಬಲಿ ಪೋಡು ಉಂತೆರವಲ್ಲಿ ಅವ ಬೊಡೆದಿ ಏಪಲ್ ಎದುರು ಪುನಗ ಭದ್ರಕಾಲಿ ಲೆಕ್ಕ ಪುನಗ ಉಂತೆರಲ್ಲಿ ಬಲಿ ಪೋಡು ಕುಡಲ ತೆಲಿಪುಗ ಬಟ್ ಎಂಕ್ ಬರ್ರೆ ಆಯ್ಜಿ ಭಾರಿ ಬೇಜಾರಾವುದುಂಡು ದಯಂದು ಬಂದಾಗ ಏನೊಂದು ಬ್ಯಾಂಗ್ಳೂರು ಆಲ್ರೆಡಿ ಒಂಜಿ ಸೀರಿಯಲ್ಗೆ ಕಮಿಟ್ಮೆಂಟ್ ಇತ್ತು ನಿರ್ದಾತ್ರ ಹೆಂಗೆ ಬರ್ರೆ ಆಯ್ಜಿ ಅಣ್ಣ ಮನಸ್ಸು ಮಸ್ತ್ ಬೇಜಾರಾವಂತ ದಯ ಬಂಡ ಛೇ ಈತ್ ಒಂದು ಎಂಟರ್ಟೈನ್ಮೆಂಟ್ ಏನು ತತ್ತೇನೆ ಏನು ತತ್ವ ಆಯ್ತು ಭಾರಿ ಬೇಜಾರಾವಂತದ್ದು ಬೊಕ್ಕ ಆ ಕುಡಲ ತೆಲಿಪುಗಲ ಮಸ್ತ್ ಎಡ್ಡೆ ಆತಂಡು ಮಾತೆಲ್ಲ ಬಂದಿರೋ ಮಸ್ತ್ ಭಾರಿ ಶೋ ಖುಷಿ ಆತಂದು ಮಾಡು ಕೇಂದು ಖುಷಿ ಅಣ್ಣ ಐದು ಬೊಕ್ಕ ಬತ್ತಂದು ತುಲೆ ಕುಡೊಂಜಿ ಸೆಕೆಂಡ್ ಸೀಸನ್ ಐಟು ಭಾರಿ ಬಂಗ ಆತನಿ ಅನ್ನು ಮಕ್ಕಳು ಬಂಡ ನಮ್ಮದು ಈ ಸರ್ತಿ ಆವಂದು ದಯ ಬಂಡ ನಿಕ್ಕಳು ಒಟ್ಟಾಪುಚಾರು ಬಂಡೆ ಚೆತ್ತನೆ ಎಂಜಿನ ಬಂದಾಗ ಒರಿ ಬರ್ಪಿನಿ ಒರಿ ಬರಂದಗಳು ಒಂದು ಪೂರ ಎತ್ತನು ಕೆಲವು ವಿಷಯ ಅಂಚೆ ಅದು ಪುನಃ ಮಕ್ಕಳು ಬಂದಿತ್ತು ಎಂಜಿನ ಮಾರೆ ಕರೆಕ್ಟ್ ಆಪುಡು ಮಾತ್ರ ಪೋಯಿ ಆಪು ನಮ್ಮ ಸಾಧ್ಯತೆ ನಾನು ಮಾತ್ರ ಪೋಯಿ ಈಜಿನ ಬರ್ಚಿ ಈಜಿ ಮಕ್ಕಳು ಎಂಜಿ ಬಂದರೆ ಓಕೆ ಮಲ್ಪುಗ ಎಂಗಳು ರೆಡಿ ಇಲ್ಲ ಸರಿ ಎಂಗಳು ಹೊಸ ಜವನೇರು ಬತ್ತಿತ್ತೇರು ಸೀಸನ್ 2ಗೂ ಅವಾಗ ಕೊಂಚಿ ಅಕಲ್ನ 2ನೇ ಪರ್ಫಾರ್ಮೆನ್ಸ್ ಆಗ್ಬೇಕು 3ನೇ ಪರ್ಫಾರ್ಮೆನ್ಸ್ಗೆ ಎಂಗಳು ಎಂಟ್ರೆ ಐಟ್ ಒಂಜಿ ಅವಲೊಂಜಿ ಕಂಡನಿ ಬಿಡೋದಿನ ಒಂಜಿ ಕಂಡನಿ ಬಿಡೋದು ಈಗಾಗಲೇ ಸರಿ ಇಜ್ಜಿ ಆಯ್ ಪಿದೆ చెప్పును ಆಲ್ ಉಲಾಯ್ చెప్పును ಇವತ್ತು ಫಾಯ್ದ ಊಟ ಎಂಕುಲು ಯಾನ್ ಎನ್ನ ಬಡಿದಿಗೆ ಎಂಕೊಂಚೂರು ಒಂದು ಆಪುಚ್ಚಿ ಯಾನ್ ಮುಂದೆ ಫಾಯ್ದ ಊಟ ಆವಾಗ ಅಂದ್ರೆ ಯಾನ್ ಟ್ರೈ ಮಲ್ಪನು ಈ ಬಡಿದಿರು ಅಕ್ಲಕ್ಲ ಗಲಾಟೆ ಒಂದು ಪೂರ ಜಡ್ಜಸ್ನಕ್ಲಿ ಒಂಚೂರು ಖುಷಿ ಆಂಡ್ ಜನಕ್ಲ ನಿಕ್ಕಲ ಮಾತೇನಲ್ಲ ಸಪೋರ್ಟ್ ದಿಕ್ಕಿದ್ದು ಎಕ್ಸ್ಪೆಕ್ಟೆಡ್ ಚೋಟುನ ಎಂಚ ಒಂಜಿ ಚೋಟು ಬತ್ತನ ಎಂಚ ಪರ್ಫಾರ್ಮ್ ಅನ್ಪುರಿಂದು ಅವೇ ಲೆವೆಲ್ ನೀನು ಪರ್ಫಾರ್ಮ್ ಅಂತಾರೆ
ಎನ್ನೆಲ್ಲ ಕೊಡು ಕುಡೊಂದು ಹೊಸತ್ತು ಜನ ಬೈದಿದ್ದು ಆರ್ನ ಪುದರ್ ಹೆಚ್ಚಿನಿ ಹರೀಶ್ ಪೆರಾಡಿ ಓಲ್ತಕ್ಕೆ ಬತ್ತು ಬೈದಿನಿ ಅದು ಅರೆ ಹೆಂಗೆ ಒಟ್ಟಿ ಉಪ್ಪುನಾರೆ ಫಲ ಏಪಲ್ ಉಪ್ಪುನ ನಾನು ಪೋಯ್ಸರ್ ತಿತ್ತಿಜೇರು ಇತ್ತು ಜೇರಿ ಪಕ್ಕ ಸೂಟ್ ಪಾಡ್ನದ ಅಂಚೆನಲ್ಲೇರು ಅರೆ ಬೂಟ್ ವಾಡ್ರೆ ಅಂತ ಅರೆಗೆ ನೆನಪಿಜ ಆ ಟೈಮ್ಲ ಎತ್ತಿಜ ಅಂಚ ಖಾಲಿ ಸೂಟ್ ಮಾಡಿದ್ರು ಅದಕ್ಕೆ ತಿಂಡದೆಲ್ಲ ಕೊರ್ಪು ಜರ ಹೆಚ್ಚು ಸರ್ ಅರೆ ಕೊರಿಯರ್ ಅಲ್ಲಿ ಸರ್ ಅವ್ರು ತೋರಾಯಿರು ನನ್ನ ಎಂಗ್ಲಿ ಬಂಗ ಅರೆ ಮೈಸಾಸುರು ವಾಡ್ರಲ್ಲ ಎಪ್ಪೇರಿ ಮಸ್ತ್ ಬೆನ್ಪೇರು ನಿಕುಲು ಬಾರಿ ಎಂಟು ಶೋ ಕಂಡು ಬೊಕ್ಕ ಇರ್ನ ಇಮೇಡ್ ತಿನ್ನ ನಲ್ಲ ಅಂತ ಆತ ಪೊರ್ಲು ಸೋಜುವೆರು ಏನು ಪಾಕೆಟ್ ಪಣ್ಣಲ್ಲಿ ತುಲ್ಲ ಆ ಒಂಜಿ ಆನ ಒಂಜಿ ಬೊಕ್ಕಲ್ಲ ಇರು ವೆರಿ ಬ್ಯೂಟಿಫುಲ್ ಎನ್ನ ಲೆಕ್ಕಡು ಓ ಪೊನ್ನಲ್ಲ ಇರು ಬೀಟ್ ಪನ್ಪರು ಆತ ಪೊರ್ಲಿಲ್ಲ ಎಂಕ ಅಗಲೆಂತೂದು ಇನ್ಸೆಕ್ಯೂರಿಟಿ ಅವನುಂಡು ಬಾಯಿ ಪೊರ್ಲು ತೊಜೊಂದುಲ್ಲ ಎನ್ನ ನಂಬರ್ ಕಟ್ ಆತಿನ ಲೆಕ್ಕ ದುಮ್ಮೆ ಎಂಟರ್ಟೈನಿಂಗ್ ಇತ್ತು ಆತೆ ಎಂಟರ್ಟೈನಿಂಗ್ ಇருந்து ಇರು ಸೀರಿಯಲ್ಗೆ ಪಿಕ್ಚರ್ಗೆ ಹೋಗ್ತಾರಂದಲ್ಲ ಕಮ್ಮಿ ಆತಜಿ ಪರ್ಫಾರ್ಮೆನ್ಸ್ ವೈಸ್ ವೆರಿ ನ್ಯಾಚುರಲ್ ಪರ್ಫಾರ್ಮೆನ್ಸ್ ಇಂಟರಾಕ್ಷನ್ ನಿಗಲ್ನ ಬಾರಿ ಎಂಟರ್ಟೈನಿಂಗ್ ತಗೊಂಡು ಪೊಂಜೋ ನಗಲ್ನ ನಡುತ್ತಿತ್ತಿನ ಕೆಮಿಸ್ಟ್ರಿ ಅವು ಪೂರ ಜಾಸ್ತಿ अंक एक्साइटिंग तगंड झगड़ा लगा के वापस जाके अपने काम में लग गए दोनों सो ಅಂಚ ಯಾನ್ಲ ಏನೊಂಜಿ ಬಿಡೇದಿ ಸಪುರ ಅದ ಕೂಡ ಒಂಜಿ 2 ಜನರು ಸಪುರ ಎಂಕ್ಲು ಅಂಚ ಅದು ಎಂಕ್ಲೆಂಡ್ ಬಡ್ಕವರೆ ಬಡದು ಉಮೇಶ್ ಮೇಜಾರ್ನ ಒಂಜಿ ಕುಡೇನ್ ಸಂಸಾರ ಬಾಕಿ ಟೀಮ್ ಇತ್ತಲ್ಲ ಜನಕಲ್ ಮುಲ್ತ ಊರ್ದಾಕಲು ಇದೇಗ ಮಸ್ತ್ ಪ್ರೀತಿ ಉಂಡು ಇರದೆ ಎಕ್ಸ್ಪೆಕ್ಟ್ ಲಾಟ್ ಫ್ರಮ್ ಯು ಇದನ್ನು ಮಿತ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಉಂಡು ಅಂಚನೆ ನೀರು ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಲೆಕ್ಕ ದಿಸ್ ಪರ್ಫಾರ್ಮೆನ್ಸ್ ವಾಸ್ ಅಪ್ ಟು ಯುವರ್ ಸ್ಟ್ಯಾಂಡರ್ಡ್ಸ್ ಇನ್ನ ಸ್ಟ್ಯಾಂಡರ್ಡ್ಸ್ ಲೆಕ್ಕನೆ ಇನ್ನ ಟೀಮ್ ಭಾರಿ ಲಾಯ್ಕೊಂಡು ಇನ್ನ ಪೊನ್ನು ಸಿಕ್ಕಲ್ಲ ಒಂದುಂಡು ಸ್ಕಾಟ್ ಮಾಡ್ತಿಲ್ಲ ಮಸ್ತ್ ಗಾಳಿ ಪಡೆದಿಲ್ಲ ಇದನ್ನು ತುನಗ ಹೆಂಗೆ ಮಮತಾ ಬ್ಯಾನರ್ಜಿನ ಏನು ಗಾಗಲ್ಸ್ ತೆಪ್ಪಲಿಗೆ ಅಂಚೆನೆ ತೋಜಾರ್ ಮಮತಾ ಮಮತಾ ಭಾರಿ ಶೋಕ್ ದ ಸ್ಕ್ರಿಪ್ಟ್ ಭಾರಿ ಶೋಕ್ ದ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ದ ಟೀಮ್ ವರ್ಕ್ ಒಂದು ಹೊಸತ್ತು ಫಾರಿನ್ ಪೊನ್ನು ಹೊಲ್ತಕ್ಕಂತೀನಿ ಇದು ಒಂದೊಂದು ದನಮೇನೆ 10 ರೂಪಾಯಿ ಹೆಂಗೆ ಗೊತ್ತು ಹೊಲ್ತೀನಿ ಆಡ್ದು ಅಂತ ಒಂದು ಹೊಲ್ತು ಬೈತೀನಿ ಮುರಾನಿ ಎತ್ತುನಿ ಇನಿ ಮಾತ್ರ ಡ್ರೆಸ್ ಒಂಚೂರು ಚೇಂಜ್ ಆದ ಅಚ್ಚಾ ಪುದರ್ ಹೆಚ್ಚಿದೆ ಹರೀಶ್ ಪೆರಾಡ್ ಹರೀಶ್ ಪೇರ್ ಓಕೆ ಅದು ಬೊಲ್ದು ಪೇಂಟ್ ಮಲ್ದಿನ ಅದು ಬೊಲ್ದು ಉಂಡ ಬೊಲ್ದೆ ಅದು ಸಪುರ ಬರ ಬೈದು ನಾವು ಇಂಚ ಒಂಜಿ ಸಪುರ ಒಂಚೂರು ಎಂಚ ತಿಕ್ಕೊಂಡಿರಿ ಗೊತ್ತಾಗ್ತದೆ ಟೀಮಿಗೆ ಸರಿ ತಿನ್ಪವ ಜರ ಇದು ಅದು ಉಮೇಶ್ ಅವು ಹರೀಶ್ಗೋಸ್ಕರ ನಾಡಿನ ನಾಟಕಗೋಸ್ಕರ ನಾಡಿನ ಏನಿ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಎನ್ನ ರೆಕಾರ್ಡು ಜನಕ್ಕೆಲ್ಲ ಖುಷಿ ಅಂಡ್ ಜನಕ್ಕಲ್ಲಿ ಹೊರೇನೆ ತೆಲ್ತಿಂಡ ನಂಗೆ ಕೇನುಂಡು ಕೇಬಿಟ್ಟು ಇದು ನಿಕ್ಲಿನ ತೂನಗ ಅಪ್ಪಗ ಇರ್ನ ಪಂಚಸ್ ಲೈಕ್ ಅಂಡ್ ಜೋಕ್ ಎಡ್ ಅಂಡ್ ಗೊತ್ತಪ್ಪ ನಂಗೆ ಅದು ತೂರ್ ನಗ ತೆಚ್ಚಿ ಮತ್ತು ಇರ್ನ ಒಂದು ನನ್ನ ಪರ್ಟಿಕ್ಯುಲರ್ ಪರ್ಫಾರ್ಮೆನ್ಸ್ ಇಡು ಜನಗಳು ಒಟ್ಟಿಗೆ ಸುಮಾರು ಸರ್ತಿ ತೆಲ್ತು ಇರ್ತಾರೆ ತೋ ಪಂಚಸ್ ವರ್ ಗುಡ್ ಬಟ್ ನಾಟ್ ವೆರಿ ಸ್ಟ್ರಾಂಗ್ ಪನ್ನಗ ಜೋರ್ ತೆಲ್ಕೆ ಬಜ್ಜಿ ತೆಲ್ಕೆ ಕಂಟಿನ್ಯೂಸ್ ಬಂದಿತ್ತು ಸೊ ದಟ್ ವಾಸ್ ಓನ್ಲಿ ಥಿಂಗ್ ಇನ್ನ ಲೆಕ್ಕಾಡು ಇರ್ನ ಒಂಚೂರು ವೀಕ್ ಪಾಯಿಂಟ್ ಪಂಚಸ್ ಎಲ್ಲ ಜೋರ್ ತೆಲ್ಕೆಬೋದು ಇನ್ನು ಸೂತ ಪರ್ಫಾರ್ಮೆನ್ಸ್ ಜನಕ್ಕೆ ಇತ್ತಲ್ಲಿ ಏನುಂಟು ಸೊ ಐ ಥಿಂಕ್ ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಒಂದು ಕರೆಕ್ಟ್ ಸೆಮಿಫೈನಲ್ ಆ್ಯಕ್ಟ್ ಲೆಕ್ಕ ಉಂಡು ಒಂದು ಪೂರ ಕ್ಯಾರೆಕ್ಟರ್ ಒಲ್ತದ್ದು ಕನಪ ಭಾರಿ ಶೋಕ ಆತನು ಉಮೇಶ್ ಇರ್ನ ಪರ್ಫಾರ್ಮೆನ್ಸ್ಲ ಶೋಕ ಆತನು ಲಕ್ಷ್ಮೀಶ್ ಆ್ಯಸ್ ಆಲ್ವೇಸ್ ಪರ್ಫಾರ್ಮೆನ್ಸ್ ವಾಸ್ ಗ್ರೇಟ್ ಹರೀಶ್ ಇರ್ನ ಮೇಂಟೈನ್ ಬಂದಾರೆ ಫಿಗರ್ ಇದು ಓವರ್ ಆಲ್ ಪನ್ಪಿನಾಂಡ ಅಂದ್ ದಿಸ್ ವಾಸ್ ಕ್ವೈಟ್ ಡಿಫ್ರೆಂಟ್ ಇರ್ 2ನೇ ಸರ್ತಿ ಪೂರ್ಣ ವೇಷ ಬರೋದಿಲ್ಲ ಉಮೇಶ್ ಇರ್ನ ಪರ್ಫಾರ್ಮೆನ್ಸ್ ಆ್ಯಸ್ ಎವರ್ ಕ್ಲಾಸ್ ಆತನ ನೋ ಡೌಟ್ ಅಬೌಟ್ ಇಟ್ ಮಾತ್ರ ಎಂಕ್ ಒಂಚೂರು ಉದ್ದ ತೋಜುಂಡು ಒಂಚೂರು ಲಾಂಗ್ ಆಂಡ್ ಒಂಚೂರು ನನ್ನೆಲ್ಲ ಒಂಜಿ ಟ್ರಿಮ್ ಅಂತ ಶಾರ್ಟ್ ಮನ್ಪೊಡಿತ್ತೇನೆ ಮಾತ್ರ ನೆತ್ತ ಒಂಜಿ ಪೊಸತ್ ಈ ಇಂಗ್ಲೀಷೈಸ್ಡ್ ತುಳು ಇದನ್ನ ತಮಿಳೈಸ್ಡ್ ತುಳು ಒಂದು ಫಸ್ಟ್ ಟೈಮ್ ಕೇನು ಅವು ಭಾರಿ ಶೋಕ ಆತ ನಾವು ರಡ್ಡಲ್ಲ ಇಂಗ್ಲೀಷ್ ಪಾತ್ರೆನ ಅವಡು ಹಿಂದಿಡು ತುಳು ಪಾತ್ರೆರ್ನು ಇಂಗ್ಲೀಷ್ಡು ತುಳು ಪಾತ್ರೆರ್ನು ತಮಿಳ್ಡು ತುಳು ಪಾತ್ರೆರ್ನು ಒಂದು ಮಾತ ಶೋಕಂಡು ಆಯ್ತಾ ಮಿತ್ತು ನಿಕ್ಕುಲು ಅವು ತುಳು ಸಾಂಗ್ಸ್ ಹಿಂದಿ ಸಾಂಗ್ಸ್ಗೆ ತುಳು ಕನ್ವರ್ಟ್ ಮಾಡ್ತದೆ ಎಂಚ ಅವು ಭಾರಿ ಶೋಕದ ಕರೆಕ್ಟ್ ಅದು ಬೈದಂಡು ಓವರ್ ಆಲ್ ಫ್ಯಾಂಟಾಸ್ಟಿಕ್ ಆ್ಯಕ್ಟ್ ಉಮೇಶ್ आपका एक्ट बारी పొరలు ఆతండి ಹಿಂದಿ ಬಗ ತುಳುಟು ಬಾರಿ ಮಿಕ್ಸಪ್ ಮತ್ತು ಬಾರಿ పొరలు ಆತಂడి ಕೈರ್ನ ಅಜ್ಜಿನ ರೋಲ್ ಬಾರಿ ಬೆಸ್ಟ್ ಒಂದು ಕೀಪ್ ಇಟ್ ಅಪ್ ಸೆಮಿಫೈನಲ್ಗೆ ಎಂಕುಲು ಎಂಗ್ಲೆಂಡ್ ಸೆಲೆಕ್ಟ್ ಮಾಡ್ತಾರೆ
ಸೆಮಿಫೈನಲ್ ಎಂಜಿನ ಮಲ್ಪುಗ ಅಂದ ಮಕ್ಕಳ ಬರಕ್ಕೆ ಎನ್ನಾಗ ಈ ಅಜ್ಜಿ ಮಲ್ಪುಲಿ ಎಂದು ಬಂಡೇರು ದಾದ ಅಜ್ಜಿ ಅನ್ನೋರು ದಾವ ಆಪನು ಗಿಡ ದಾಪನು ತಾನೇ ಒಂದೆ ಹೆಂಗೆ ಕೊಂಚ ಮರಲಿತ್ತುಂಡು ವಿಷಯಕ್ಕೆ ಗೊತ್ತುಂಡೆ ಉಲ್ಟ ಪದ್ಯ ಬನ್ಪುನ ಓಕೆ ಆ ರಡ್ಡು ಒಂಜಿ ಉಲ್ಟ ಪದ್ಯ ಒಂಜಿ ಲಿರಿಕ್ಸ್ ಚೇಂಜ್ ಮಲ್ತದು ಅವೇ ಟ್ರ್ಯಾಕ್ಗೆ ಬೇತೆ ಮಲ್ಪುಗ ಅಂದಾಂಡು ಸರಿ ಓಕೆ ಬಣ್ಣದು ಆ ಉಲ್ಟ ಪದ್ಯನ ಪೂರ ಪಾಡ್ದು ಒಂಜಿ ಅಜ್ಜಿನ ಕಾನ್ಸರ್ಟ್ ಮಲ್ತದು ಆ ಸೆಮಿಫೈನಲ್ ಹೆಂಗೆ ಮಲ್ತಾನೆ புண்ணிட்டு பண்ணாக தாரேதா மன தடிட்டு அம்மணலு என்ன மித்து பூடு சொந்தான் எல்லிண்ட எம்மா எம்மா அம்மடலி ஏத்துதுன்னா ஏ எம்மா எம்மா நடப்பற புய்யம்மா ಮಗ ಎಂಕಿಲ ಮರ್ಲತ್ತಯ್ಯ போது ಆ ತಾರೆದ ಮರ ತಡಿಟ್ಟು ಬೈದೇನು ಮಡಲಿಯನ್ನ ಮಿತ್ತಿರ್ದು ಬೋಡು ಸೊಂಟ ನೆಲಿದು ಬೋಡು ಕರ್ಮ ಮರಳು ಮತ್ತೋಡು ನೆಲ್ಲೇರೆ ಆತ ಸುಲಭದ ಸೊಂಟ ಒಂದು ಗಟ್ಟಿದ ಸೊಂಟ ಒಮ್ಮ ದೇವರೇ ಒಂಜಿ ಟೈಮುಡು ಬೊಂಬೈ ಹಿಡಿತ್ತೆ ಬೊಂಬೈ ಹಿಡು ಮೇರೇನು ಊರ್ದಾರೇನ ಅದು ಏನಾನು ಇಡೆ ಊರಿಗೂ ಕನತಡು ಕನತದು ಮದಿಮೆ ಅದು ಎಚ್ಚ ಪುರ್ಸೊತ್ತು ಕೊರಿಯರ ಬಾಲೆ ಅದು ಕೈದು ಬಾಲೆ ಅದು ಬಾಲೆ ಮನೆಯಾರ ಯಾರು ಇಲ್ಲರ ಆರು ತೀರ್ಬೋದು ಕೈದು ಬಾಲೆ ಒಂಜಿ ಪೊಣ್ಣು ಮಗಲು ಒಂಜಿ ಆನು ಓ ದೇವರೇ ಅಲ ತೂಪಿನಿ ಮಂಡಗಕ್ಕೆ ಅದು आप इधर आइए मेरा बंगार तो होता है आपको कितना बंगा में है मेरा रट्टू जोकले को तांकने का आप कूली खटी मार तेलिपिए मार ले का ಐಟಿ ಆನೊಂಜಿ ಪೊಣ್ಣನು ಫಾರಿನಿಂದ ಬಂದು ಲೆತ ಹಾರ್ಪುನು ಮಂಗೆ ಮಲ್ಪುನೊಂಜಿ ಸೀನ್ ಎನ್ನ ಅಪ್ಪೇನು ಅಂಚಿನೊಂಜಿ ಕಾನ್ಸೆಪ್ಟ್ ಮಲ್ದ ಐಟ್ಲ ಜಡ್ಜಸ್ ನಂಗೆ ಎಡ್ಡೆ ಕಮೆಂಟ್ಸ್ ಕೊಡ್ತೀರು ಆಂಟಿ ವಿಚ್ ಇಸ್ ದ ಹೀರೋ ಇಂಡಿಯಾ ಹೀರೋ ಮೈ ಕಂಡನಿ ಐಸ್ ಕ್ಯಾಂಡಿ ಅಂತೋನಿ ಯಾವ ಐತಪ್ಪ ಹೀರೋ ಕಲ್ತಪ್ಪ ನಿನ್ನ ಅಮ್ಮೆ ಮಾರ್ಲೇರ್ಲಕ ಯಾ ಆಂಟಿ ಸ್ಮಾಲ್ ಡೌಟ್ ಅಂತೋನಿ ಕ್ರಿಶ್ಚಿಯನ್ ಐತಪ್ಪ ಹಿನ್ ವಾಟ್ ಬಣ್ಣಗ ಒಂಜಿ ಟೈಮುಡು ಮೇರ ಕಂಡನಿ ಓ ಜಾತ್ಯತೀತ ಜನತಾದಳ ಥೇ ಇಸಿಲಿಯ ಜಾತ್ಯತೀತ ಪುದರ್ ನಾಡ್ಲಿಯ ಒಂಜಿ ಮೇಟ ಅಂತೋನಿ ಒಂಜಿ ಮೇಟ ಐತಪ್ಪ ಆಂಟಿ ಅಂಡ ವೇರ್ ಇಸ್ ಯುವರ್ ಹಸ್ಬೆಂಡ್ ಅಂಡ ಎನ್ನ ಕಂಡನಿ ಏನನ್ನು ಬುರ್ದು ದೂರ ಪೋಯರಿಯ ಒಂಜಿ ದಿನ ಸಮ ಯುಗಾದಿದ ಪಾಯಸ ತಿಂದದು ವಿದಾಯ ಕುಲ್ಲರ ಪೋಯಿನಾರನೆ ಒಂಜಿ ಪೆರ್ಮಾರಿ ನಿಂಗಿಡು ಪಾಪ ಅಪ್ಪೆನ್ ತೂಲ ನಮ್ಮ ಅಮ್ಮೇರು ತೀರ್ನೇನು ಇತ್ತೆ ಎನ್ನಿದು ಪುಲಿ ಪುಂತುಲ ಮಾರ್ಲಿ ಬಾತೋಡ ಅಮ್ಮೇರು ತೀರ್ನೇನು ಎನ್ನಿದು ಪುಲಿ ಪೆರೆ ಬೊಕ ಪೆರ್ಮಾರಿ ನಿಂಗಿನಾಗ ಆರ್ನೊಟ್ಟಿಗೆ ಒಂಜಿ ಪಿತ್ತಲದ ಚೊಮ್ಮುಲ್ಲ ನಿಂಗಿದ್ರತ ಆಬೆ ಚೊಡ್ ಪುಲಿ ಪುನಿ ಅಲ್ಲೇ ಊಟ ಊಟ ಬೈದ್ರು ಅನ್ನೋಗ ಫೈನಲ್ಗೆ ಎಂಟ್ರ್ ಆತ ಫೈನಲ್ಗೆ ಸೆಲೆಕ್ಟೆಡ್ ಒಂಜಿ 10 ಟೀಮು ಅದನ್ನು ಸೆಲೆಕ್ಟ್ ಮಾಡ್ತೀರಿ ಮಾತಿರಲ್ಲ ಪ್ರತಿಭಾವಂತೀರಿ ಪ್ರತಿಯೊರಿಲ್ಲ ಪ್ರತಿಭಾವಂತೀರಿ ಎಡ್ಡೆ ಪ್ರತಿಭೆ ಉಂಟು ಅಗ್ಲಿಗೆ ಅಗ್ಲ ಆಶೀರ್ವಾದ ಅಗ್ಲಿಗೆ ಏಪಲ ಬೋಡು ಅಗ್ಲೊಟ್ಟಿಗೆ ಎಂಕ್ಲಿಗೆಲ್ಲ ಬೋಡು ಮಾತಿರಲ್ಲ ಪ್ರಯತ್ನ ಮಾಡ್ತಂದಿರಿ ಎಂಕ್ಲ ಪ್ರಯತ್ನ ಮಾಡ್ತಂದಿಲ್ಲ ಎಂಕ್ಲ ಆಶೀರ್ವಾದ ಎತ್ತಂದಂಡ ತೂಕ ಒಂಜಿ ಇತ್ತುಂಡು ಕಾಮಿಡಿ ಕಾಮಿಡಿ ನಮಸ್ಕಾರ ಎನ್ನ ಪುದರ್ ಹರಿಶ್ಚಂದ್ರ ಪೆರಾಡಿ ಯಾನ್ ಬಲೆ ತಲಿಪಾಲೆ ಸೀಸನ್ ಫಸ್ಟ್ ಪಾರ್ಟಿಸಿಪೇಟ್ ಮಲ್ದಿಜ್ಜಿ ಅಪ್ಪಗೆ ಯಾನ್ ಪ್ರೇಕ್ಷಕದ್ದು ತೂಂದಿತ್ತೆ ಬಲೆ ತಲಿಪಾಲೆ ಸೀಸನ್ 1 ಆ ಪ್ರೋಗ್ರಾಮ್ ತೂನಾಗ ಎಂಕ್ಲ ಆಸೆ ಹೊಂದಿತ್ತಂಡು ಎಂಕ್ಲ ಪಾರ್ಟಿಸಿಪೇಟ್ ಮಲ್ಪೋಡು ಆ ವೇದಿಕೆಗೆ ಎಂಕ್ಲ ಪೋಡು ಬಂದು ಮಸ್ತ್ ಆಸೆ ಹೊಂದಿತ್ತಂಡು ಅಂಚೆನೆ ಬಲೆ ತಲಿಪಾಲೆ ಸೀಸನ್ ಫಸ್ಟ್ ಮುಗ್ಗಿಂಡು ನೆಕ್ಸ್ಟ್ ಕುಡಲ್ ತಲಿಪಾಲೆ ಆ್ಯಂಡ್ ಬಲೆ ತಲಿಪಾಲೆ ಸೀಸನ್ 2ಗೂ ಉಮೇಶ್ ಅಣ್ಣ ಪಂಡೇರು ಈ ಸರ್ತಿ ನೀನನ್ನು ಪಾಡೊಂದಿರಲೇ ಈ ಸೀಸನ್ಗೆ ಬರ್ಪಾನ ಅಂದು ಓಕೆ ಪಂಡೆ ದಯಪಂಡೆ ಎಂಕ್ಲ ಆಸೆ ಇತ್ತು ಆ ಐಕ್ ಪಾರ್ಟಿಸಿಪೇಟ್ ಮಲ್ಪೊಡುಂದು ಆ ವೇದಿಕೆಡ್ ಎಂಕ್ಲ ಆ್ಯಕ್ಟ್ ಮಲ್ಪೊಡು ಬಂದು ಮಸ್ತ್ ಆಸೆ ಹೊಂದಿತ್ತು ಮೇರ್ಲ ಪಂಡೇರು ಬರ್ಪಾನ ಅಂದು ಸರಿ ಅನ್ ರೆಡಿ ಇಲ್ಲ ಪಂಡೆ ನೆಕ್ಸ್ಟ್ ಕ್ವಾರ್ಟರ್ ಫೈನಲ್ಗೆ ಒಂದು ಕಾನ್ಸೆಪ್ಟ್ ರೆಡಿ ಮಲ್ತಿತ್ತು ಕಂಡನ ಬಿಡಿದ್ದು ಗಲಾಟೆದ ರೆಡ್ ಫ್ಯಾಮಿಲಿ ಐಟ್ ಆ್ಯಕ್ಟ್ ಮಾಡ್ತಿತ್ತೆ ಇಂಚಿಮಲ ಏತೊಂಜಿ ಪೊರ್ಲಿಯಾ ಆಹಾ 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 ಅವರ್ತಿನ
ಆ ನಿನ್ನ ಮೋನದ ತೆಲಿಕೆ ಪಲ್ಲು ಕುದ್ಕಲೆಕ ನಿನ್ನ ಫನ್ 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 ಏನ್ ಆ ನಿನ್ನ ಸೊಂಟದ ನಡಕ್ಕೆ ಕಬರು ಬೆಟ್ಟು ಮಾಡ್ಲೆಕ ಪ್ಲೀಸ್ ಅಂಡರ್ಸ್ಟ್ಯಾಂಡ್ ಮೈ ಬಸ್ ಸ್ಟ್ಯಾಂಡ್ ಪರ್ಮಿಷನ್ ಗ್ರ್ಯಾಂಡ್ ರೂಟ್ ನಿನ್ನ ಇಂಗ್ಲೀಷ್ಗೆ ಎನ್ನಲ್ಲ ಇಂಗ್ಲೀಷ್ ಆತಿ ಇದೇ ಬತ್ತದಕ್ಕೆ ಏನು ಬ್ಯಾಲ ಅವೇ ಟುಪ್ತಾడు ಇಚ್ಚಮಲಾಗಿ ಎಂಜಿನ ಮಾತು ಬೇತೆಂಜಿನ ಕೇಂದ್ರಂಡು ಕುಮೋ ಡಾರ್ಲಿಂಗ್ ಕಮಾನ್ ಕುಮೋ ಸ್ಟ್ರೈಕ್ ಮೀ ಸ್ಪ್ರೈಟ್ ಕೋಕಾ ಕೋಲಾನ ಇರಗ್ ಯಾ ನಾನಿ ಪಂತಿ ನೆನಪಿದ್ದ ఏంజినావు ఎన్నల ఈర్నల అప్పేమే నమన్ ఏ అర్థం అవుతుంది ఇల్లడి లెప్పేద ఆని యాన్ ఈర్నాలు ఈర్ ఎన్నాలు అడే ముట్ట యాన్ ఉలైడే ఈర్ పిదైడే ఏ పనడాతి ఎంకలాతే ఒడైనప్ప నో సాజజ్జి ఇనేంకు నిన్న మై ముట్టడే ఓడే ఓడే మై ముట్టడే మే ఈరిందత్తి ఆర్ ముట్టిండల పెట్టి ಸೆಮಿಫೈನಲ್ ಡೆಂಕ್ ಒಂಜಿ ಫಾರಿಂದ ಪೊಣ್ಣನ ರೋಲ್ ಪಂಡ ಮಂಗೆ ಮಲ್ಪರ ಬರ್ಪಿನಿ ಲವ್ ಮಲ್ತೊಂದಿಪ್ಪೇರು ಆನನ ಅಪ್ಪೆಗ್ ಫಾರಿಂದ ಪೊನ್ನೆ ಆವಡು ಅದಕ್ಕೋಸ್ಕರ ನಿಜದಾಲು ಊರ್ದ ಪೊಣ್ಣು ಅಪ್ಪೆನ ಮಂಗೆ ಮಲ್ಪರ ಫಾರಿಂದ ವೇಷ ಪಡೆದು ಬರ್ಪಿನಿ ಆಂಟಿ ವಾಟ್ ಎ ಬ್ಯೂಟಿಫುಲ್ ಕಂಟ್ರಿ ಹೊರಬರಿ ಅಂಡ ನಿನ್ನ ಜನ್ಮೋಡ್ ಬಿಡು ಬುಜಾಯಿ ಕೊಂಕುದ ಕಂಟ್ರಿ ಭಾರಿ ಲಾಯ್ಕಿದೆ ನಿನ್ನಂಚಿನ ಕುಡ್ಪೇಲ್ ಬೂತವರ ಕಂಟ್ರಿ ಬರೋಡು ಒಕ್ಕ ಗೊತ್ತಾಪು ನಿನ್ನ ಅವಸ್ಥೆ ये रन्नू आए अनु तारी मुर नहीं पूपाड़ी में उसको 3 तारी है कली मुर्ते उड़ा अन्नूನ ಸುದ್ದಿಯತನ ಕೆಪ್ಪುದಾರ ಪೇರೆಂಟ್ ಗೊತ್ತುಂಡ ಗಾಡಿ ಅನ್ನೂನ ಸುದ್ದಿದೆ ಪುನಿಯ ಈ ರೀತಿ ಬತ್ತಿ ಸತ್ತಿ ಗಾಳಿ ಗಿಡ ಪೋರ ಈಗಿನ ಪೆದ ಪಾತಿರು ದಿ ಈರೊಂಚಿರು ಬಾಯಿ ಮುಚ್ಚಿದ ಕುಲ್ಲಿ ಆಲ್ ಪಾತಿರೊಂದೆ ಪಾಡು ವೈವಾಟ್ ಆಂಟಿ ದಿಸ್ ಹೌಸ್ ಇಸ್ ಫ್ಯಾಬ್ಯುಲಸ್ ಫ್ಯಾಂಟಾಸ್ಟಿಕ್ ಗೊತ್ತಾಡ ಹೆಚ್ಚಿನ ಎಲಾಸ್ಟಿಕ್ ಈ ಬಾಯಿ ಮುಚ್ಚಿದ ಕುಲ್ಲಿ ಆಲ್ ಪಾನಂದ್ ಪಾಡು ಆಂಟಿ ಐ ವಾಂಟ್ ಆಸ್ಕಿಂಗ್ ಫಾರ್ ಕ್ವೆಶ್ಚನ್ who is the Indian president? Yeah, शेख मोना का वो बंदर मीन मार काटे दा मेन प्रेसिडेंट है वो मीन मारता है उधर बट्टी मीन मारता है वो पेटिस्ट है उन्हीं दिन 7 जनों को अकेले मारा है इधर मारता है उधर मूरता है सब मारता है पेट भी मारता है मीन भी मारता है ಅಪ್ಪೆ ಹೆಚ್ಚಿನಾಲು ಎಡ್ಡಯ್ಯ ಮೀನ್ ಮಾರ್ನಾರೆ ಕೇನಾಲು ಇಂಡಿಯಾದ ನಮ್ಮ ಇಂಡಿಯಾದೊಂಡತಿ ಪ್ರಧಾನಿ ಏರೆಂದು ಕೇನು ಸಿಂಗ್ ಪಲ್ಲೆ ಸಿಂಗ್ इंडियन प्रेसिडेंट है क्या वो सिंह है सिंह मालूम नहीं सिंह का सॉन्ग क्या अच्छा है मालूम नहीं मैं बोलता हूँ आटा पोती नानी नानू कुक्कू लक्का दे मनदन कलकाई लक्का दे बोलो तारा रारा कार तोरा तोरा बोलो तारा रारा कार तोरा तोरा कुकी लप्पा ನಾನು ಬ್ಯಾಂಗ್ಳೂರಿಗೂ ಸೀರಿಯಲ್ಗೆ ಹೋಗಿದ್ದೆ ಬೇತೆ ಕೆಲವು ವರ್ಕ್ ಮಲ್ತೊಂದಿದ್ದೆ ಎಂಚಿನ ವರ್ಕ್ ಮಲ್ಪನಾಗಲ್ಲ ಎಂಕ್ ಒಂಜೆ ಅಂತಿಂಚೆ ನಮ್ಮ ತುಳು ನಮ್ಮ ಮದ ತುನುಲ್ಲ ನಾ ಎಂಕ ತುಳು ಬೋಡು ಆ ತುಳು ತಾದ ಎಡ್ಡ ಪ್ರೋಗ್ರಾಮ್ ಬಲೆ ತೆಲಿಪಾಲೆ ಬಂದ ಪ್ರೋಗ್ರಾಮ್ ಆ ಪ್ರೋಗ್ರಾಮ್ ಏಪರ ಪೋಯ್ಜಿ ಮಾಡದ ಅವಂತ ಎಂಕ್ ಏಪರ ಪೋಯ್ಜಿಂದ ಅವಂತನು ಅಂಚದ ಎಂಕ್ ದಾನ ಮಾಡ್ಕೊಂಡು ಅಜ್ಜಿ ನಾನು ಅಲ್ಪ ಪೂರ ಉಂತದ ಇದೆ ರೇಪಂಡ ಎಂಕ್ ನಿಖಲ್ನ ಆತ ಸಪೋರ್ಟ್ ತೆಗೆದರು ಎಂಕ್ಲ ಊರ್ದಾಕಲ್ ಅವತ್ತೊಂದು ಎಡ್ಡೆ ಸಪೋರ್ಟ್ ತೆಗೆದು ಇವನು ಬಲೆ ತೆಲಿಪಾಲೆ ಇವನು ವಿಜಯನಾಥ್ ವಿಠಲ್ ಶೆಟ್ರು ಮೇರು ಬಕ್ಕ ಈ ನಮ್ಮ ಟಿವಿ ದಾಖಲು ಕೊಡ್ತೀನಿ ಅಂಚನೆ ಇವಂಜಿ ಒಂದು ಎಂಕ್ಲಿನ ಮಾತಾಡಿಟ್ಲ ಇರು ಬಲೆ ತೆಲಿಪಾಲೆ ಅತ್ತ ಎಂಕ್ ಒಳ್ಳೆ ನಾಟಕ ಗೋಡ್ಲ ಫೋನ್ ನಂಡ ಮಾತೆಲ್ಲ ಇರು ಬಲೆ ತೆಲಿಪಾಡು ಮಲ್ದಿತ್ತಾರತಿ ಇರು ಅವು ಮಲ್ದಿನತ್ತಿ ಒಂದು ಮಲ್ದಿನತ್ತಿ ಅಂತ ಬಂದಾಗ ಮಸ್ತ್ ಖುಷಿ ಅವನಿತ್ತು ಅವನು ಏಪಲ್ ಎಂಕ್ಲು ಮದ ಪೇರನೇ ಹೆಚ್ಚಿ ಊರ್ದಾಕಲ್ನ ಸಪೋರ್ಟ್ ಎಂಕ್ಲಿ ಮಸ್ತ್ ತೆಗೆದಳು ಅವತ್ತಂದು ಬೆದ್ರದ ಮಾತಿರಲ್ಲ ಪಂಜೋಳು ಜಾಸ್ತಿ ದಯವನ್ನಾಗ ಆಯ್ನಾತ ಎಂಗಳು ಫ್ಯಾಮಿಲಿ ಒಂದು ಕೊರೊಂದಿತ್ತಿನ ಹತ್ರ ಪಂಜೋಲ್ಲ ಜಾಸ್ತಿ ಬರ್ತದೆ ಇದು ಪಲ್ಯದಲ್ಲಿ ಬಾಲೆತ್ತಿ ಒಂದು ಪಂಡಾಗ ಎಂಗೆ ಮಸ್ತ್ ಖುಷಿ ಅಂತರು ಒಂದು ಎಂಕ್ಲೆ ಈತ್ ಪ್ರಚಾರ ಎಂಗ್ಲಿ ಕೊರನಿಂದ ಬಂದಾಗ ಒಂದು ನಮ್ಮ ಟಿವಿ ಬೊಕ್ಕ ಇದು ಒಂದು ಬಲೆ ತೆಲಿಪಾಲಿ ಬಂಟಿನ ಕಾರ್ಯಕ್ರಮ ಅಂಚೆ ಅದೊಂದೇ ನೇಪಲ ಮದ ಪೆರೆಜ್ಜಿ ತುಳು ಜನಕ್ಕೂ ಮಾತ ಏರ್ಲ ಮದ ಪೆರೆಜ್ಜಿ ಈ ಪ್ರೋಗ್ರಾಮ್ ದಯಪಂಡಾಗ ಮಂಡವೆ ಚೆತ್ತಿನಕ್ಲು ಮಾತ ಈ ಒಂಜಿ ಬಲೆ ತೆಲಿಪಾಲಿ ಬಂಟ ಪ್ರೋಗ್ರಾಮ್ ತೂದು ಮಾತಾರಿಗ್ಲ ಖುಷಿ ಆತನು ಅತಿ ಏಪ ತುಂಡಲ ಮಾತಿರಲ ಮಂಗೆ ಉಂತಿ ಎಂದ ಪಾಯಿಂಟ್ ಉಂಡಿಯಾ ಅತ್ತಿಯ ಕೂಡ ಇಲ್ಲದೇ ಬತ್ತದಾಗ ಬೇಲೆ ಕೊರಿಯರಿಗೆ ಯಾನ್ ಎನ್ನಿದ್ದೀನಿ ಮಲ್ಲ ಇಮೆ ಒಲ್ಲ ಉಂದೆಕ್ MRP ಅಲ್ಲ ಕೊಲ್ಲ ಲ್ಯಾಪ್ಟಾಪ್ ಪತ್ತೊಂದು ಪೋನುಲ್ಲೆಂದು ತನಕ ತರಪು ನಾನು ಇಲ್ಲಡೆ ಲೆಪ್ಪಂದೆ ಬಕ ಇಂಟ್ರಿ ಉಂಡಯ ಓ ದೇವರೇ ಮೂಜಿ ಕಾಸ್ತ ಏನೋ ಮಂಗೆ ಹೇಳ್ತಾತ ಯಾನ್ ಮಾತಾರಿಲ್ಲ ಮಂಗೆ ಇರೇನ್ ಮಂಗೆ ಮಲ್ಪಡಿ ಮಾತಿಲ್ಲ ಮಂಗೆ ಮಲ್ತದಿದ್ದನ ತೀರು ಇತ್ತೀರಿಗೆ ಬುದ್ಧಿ ಬತ್ತ
ಗೊತ್ತುಂಡಿರಿಗೆ ಸುಂದರಣ್ಣ ನೆಟ್ಟಿರಿಗೆ ದಾದ ಗೊತ್ತಾಂಡಿರಿಗೆ ನೆಟ್ ನಮ್ಮ ಒರಿಯಾನ ಮಂಗಿ ಆಲ್ತನ ನಮ್ಮ ನನಗೆ ಬೊಕ್ಕೋರಿ ಮಂಗಿ ಆಲ್ಪನೆ ಉಳ್ಳೆನ್ನು ಗೊತ್ತಾಂಡು ಇತ್ತೆಂಡೆಲ್ಲ ಗೊತ್ತಾಂಡೆ ತೀರಿಗೆ ನಿಕ್ಕದಾದ ಗೊತ್ತಾಂಡು ఉండి ఇంకుదాద కొత్తాను కొత్తుండి యానారు నేపల పిదై చెప్పడాదు యాన్ ఒర్తి ఉలై జిత్తుంది తినతే అందు ఇత్తే ఎంకల బుద్ధి బత్తిండు అందదాద అవునట్టుల్లా నన్నర్ మిత్యాల పిదై చెప్పినట్టు నటు నాకల బుద్ధిని ఏపల పొడుపు జార నాటకాల ఉలై పోతే చెప్పులే ಗೊತ್ತಾಯ್ತಾ ಗೊತ್ತಿರಾದು ಎನ್ನ ಅಲ್ಲ ಪಡೆದಿ ಅತ್ತಿನಿ ಯಾಲ್ಲ ನಾನುಂಡತಿ ಎನ್ನ ಬುದ್ಧಿನ ಬುಡ್ಪಿ ಓ ಈ ಬುದ್ಧಿ ಬುಡೋಡಿ ನಿಕ್ ಎಂಜಿನ ಗೊತ್ತು ನಿಕ್ ಪಬ್ಲಿಕ್ ಹಾಕು ನಾ ಬುದ್ಧಿ ಇತ್ತು ನಿಕ್ ನಾನರ್ಥ ಮಿತ್ತುಂಡತಿ ಯಾನುಂಡತಿ ಪಬ್ಲಿಕ್ ಹಾಕು ಜವೆ ಬಗ ಇಲ್ಲ ದುಲೆ ಯಾಕು ದಾದಿ ಗೊತ್ತುಂಡಿ ನಾನು ಈರ್ ಲಂಚಿನ ಈರ್ ಏಪಲ ಪರ್ದು ಬರ್ತದೆ ಎಂಕ್ ಪೆಟ್ಟು ಪಾಡುವರತಿ ಹೊರ ಪರ್ದು ಬರ್ತದೆ ಪೇಸಾಡ್ ಹಾಕೊಂತೆ ಈರ್ ನಾನು ಉಂಡತಿ ಎಂಕ್ ಪೆಟ್ಟು ಪಾಡ್ರಿ ಬಲ್ಲಿ ಪರ್ದು ಬತ್ತು ಪೆಟ್ಟು ಪಾಡ್ರಿ ಯಾನು ಪರ್ದು ಬತ್ತು ನಿಕ್ಕೆ ಪೆಟ್ಟು ಪಾಡ್ಜಿ ಫಸ್ಟ್ ಪೆಟ್ಟು ಪಾಡ್ದು ಬಕ್ಕಬಹುದು ಬರಪೆ ಈ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ದ ಹತ್ರ ಏತೋ ಕಲಾವಿದರಿಗೆ ಎಡ್ಡೆ ಚಾನ್ಸ್ ಸಿಕ್ಕಿದ್ರೆ ಈ ವೇದಿಕೆ ಹತ್ರ ಓಲೋಲಿತ್ತಿನ ಪರಿಚಯನ ಇಜ್ಜಂದಿನ ಏತೋ ಕಲಾವಿದರು ಈ ವೇದಿಕೆಗೆ ಬರ್ತದ ಮಸ್ತ್ ಜನಕ್ಕೆ ಲಕ್ಷಾಂತರ ಜನಕ್ಲ ಬಾಯ್ಡ್ ಅಕ್ಲ ಪುದಾರಿತ ನಲ್ತೊಂದುಂಡು ಈ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡಿದ ಅಂಚನ ವಿಜಯನ್ನಗ್ ಸೊಲ್ಮೇಲು ನನ್ನಲ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವರು ಅರೆಗೆ ಎಡ್ಡೆ ಪ್ರೋಗ್ರಾಮ್ ಅಲ್ಪನಂಚಿನ ಅವಕಾಶ ಕೊರಡು ಪಂದ್ಕೆಂದೆ ಆತ ತಂದೆ ಈ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ ಜನಕ್ಲಿಗೆ ಸರಿಯಾದ ರೀತಿಡ್ ಮುಟ್ಟೋಡಂಡ ಐಕೆ ಕಾರಣ ನಮ್ಮ ಟಿವಿ ಈ ನಮ್ಮ ಟಿವಿದ ವಾರಿಸ್ದಾರರಾಯನಂಚಿನ ಶಿವಶರಣ್ ಬೊಕ್ಕಾರನ ಸಿಬ್ಬಂದಿ ವರ್ಗದಕ್ಲಿಗ್ಲ ಸೊಲ್ಮೇಲು ನನ್ನ ಎಂಕುಲು ಒಂದೇ ಬರ್ಪನ ಜೂನ್ 21 ಫೈನಲ್ ನಿಕ್ಲಿಗೆ ತಿಕ್ಕುವ ಫೈನಲ್ಗೆ ರೆಡಿ ಆವಡೊಂದು ಬಣ್ಣಗ ಚೂರು ಮಂಡಿ వచ్చాం ಫೈನಲ್ಗೆ ಆತ್ ಸುಲಭ ರೆಡಿ ಆರೈಚಿ ನನಗೆ ಬಂಗಂಡು ಬಾರಿ ಆತ್ ಸುಲಭಜಿ ಮಾತಿರಲ್ಲ ಸಟ್ಟ ಹಾಪೇರಿ ನಮ್ಮಲ್ಲ ಬಂಗವರಡೊಂದು ಬಂತೆ ಮಕ್ಕಳು ರೆಡಿ ಓಕೆ ಅಂತ ಬಂತೇರಿ ಒಂದು ಲೆವೆಲ್ಗೆ ಮಲ್ಪೋಡೊಂದಿಲ್ಲ ಬಂದುಲೇ ನಿಖಲ್ನ ಸಪೋರ್ಟ್ ಬೋರ್ಡು ಮಾತೇರ್ನಲ್ಲ ಫೈನಲ್ಗೆ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ರೆಡಿ ಮಲ್ದ ಒಂದು ಪ್ರಾಕ್ಟೀಸ್ಲ ಮಲ್ತೊಂದುಲ್ಲ ಒಂಜಿ ಈತ್ನೆಟ ಕೊರಂದಿನ ಒಂಜಿ ಸ್ಪೆಷಲ್ ಕೊರಡು ಬಂದುಲ್ಲ ನಿಖಿಲ ಆಶೀರ್ವಾದ ಬೋರ್ಡು ಎಂಕುಲು ಬಲೆ ತೆಲಿಪಾಲೆ ಸೀಸನ್ 1 ಪ್ರಥಮ ಬಹುಮಾನವನ್ನು ಪಡೆದು ರಡ್ನೇ ಕುಡಲ ತೆಲಿಪಾಲೆ ಪ್ರಥಮ ಇನಾಮನ್ನು ಪಡೆದ ಇತ್ತ ಎಂಕುಲು ಸೀಸನ್ 2 ಬರಂದುಲ್ಲ ಸೀಸನ್ 2 ಬರ್ನಗ ಎಂಗಳಿಗೆ ಒಂಚೂರು ಸವಾಲಾണ് ದೇವನ್ನಗ ವಾಟ್ ಕಾಮಿಡಿ